ಪಲಿ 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 ಪಯ ಹೊಸ ಕುರಲು ಹೊಸ ಕುರಲು ಹೊಸ ಕುರಲು ಹೊಸ ಕುರಲು ಹೊಸ ಕುರಲು ಹೊಸ ಕುರಲು ಹೊಸ ಕುರಲು. ವೀಕ್ಷಕ ಬಾಂಧವರಿಗೆ ನಮಸ್ಕಾರ. ನಿಕ್ಲಿನ ಮಾತು ಮೂಕೆಡೆತ್ಕೊಂಡು ಹೊಸ ಕುರಲ್ದ ಇನಿತ ಸುದ್ದಿಗೊಂಚಲ್ನ ಶುರು ಮಲ್ತೊಂದುಲ್ಲ. ಸುದ್ದಿಗೊಂಚಲಿಗೆ ಸ್ವಾಗತ. ತಲಪಾಡಿ ಶ್ರೀರಾಮನಗರ ಶ್ರೀರಾಮ ವಚನ ಮಂದಿರದ 32ನೇ ವರ್ಷದ ಏಕಹ ವಚನೋತ್ಸವ ಬುಧವಾರ ಕಂಡೆ ಉದೀಪನಾದ ಗುರುವಾರ ಕಂಡೆ ಮಂಗಲೋತ್ಸವ ನಡೆತಂಡು. ತಲಪಾಡಿ ಶ್ರೀರಾಮನಗರ ಶ್ರೀರಾಮ ವಚನ ಮಂದಿರದ 32ನೇ ವರ್ಷದ ಏಕಹ ವಚನೋತ್ಸವ ಬುಧವಾರ ಕಂಡೆ ಸೂರ್ಯೋದಯಕ್ಕೆ ಉದೀಪನಾದ ಗುರುವಾರ ಕಂಡೆ ಮುಟ್ಟ ನಡೆತಂಡು. ಗುರುವಾರ ಕಂಡೆ ಭಜನ ಮಂಗಲ ಆದ ಪ್ರಸಾದ ವಿತರಣೆ ನಡೆತಂಡು.
ಶ್ರೀರಾಮ ವಚನ ಮಂದಿರದ ಗೌರವ ಅಧ್ಯಕ್ಷರು ಸದಾಶಿವ ಶೆಟ್ಟಿ ನಾರ್ಲ ತಲಪಾಡಿ ಬೊಕ್ಕ ರಾಮ ಕೆ ತಲಪಾಡಿ, ಅಧ್ಯಕ್ಷರು ವಿನಯ್ ಕುಮಾರ್ ಶೆಟ್ಟಿ ನಾರ್ಲ, ಕೋಶಾಧಿಕಾರಿ ದೀಪಕ್ ರಾಜ್ ತಲಪಾಡಿ, ಪ್ರಧಾನ ಕಾರ್ಯದರ್ಶಿ ಸಂತೋಷ್ ಕುಮಾರ್ ಶೆಟ್ಟಿ ನಾರ್ಲ, ಕಾರ್ಯಕಾರಿ ಸಮಿತಿ ಬೊಕ್ಕ ಸದಸ್ಯರು ಭಜನ ಮಂಗಳಡೆ ಪಾಲ್ಪಡೆದಿದ್ದರು. ಸುದ್ದಿಗೊಂಚಲಿಗೆ ಸ್ವಾಗತ. ಚೆಂಬುಗುಡ್ಡೆ ಶ್ರೀ ನಾಗಬನ ಸೇವಾ ಸಮಿತಿ ಮುತಾಲಿಕೆಡೆ ನಾಗಬನಟು ವಾರ್ಷಿಕ ಮಂಗಲೋತ್ಸವದ ಅಂಗವಾದ ಆಶ್ಲೇಷ ಪೂಜೆ ಬೊಕ್ಕ ತಂಬಿಲ ಸೇವೆ ಗುರುವಾರ ಮಧ್ಯಾಹ್ನಡೆ ನಡೆತಂಡೆ. ಚೆಂಬುಗುಡ್ಡೆ ಶ್ರೀ ನಾಗಬನ ಸೇವಾ ಸಮಿತಿ ಮುತಾಲಿಕೆಡು ವಾರ್ಷಿಕ ಮಹೋತ್ಸವದ ಅಂಗವಾದ ಗುರುವಾರ ಕಾಂಡೆ ಗಣಯಾಗ ಆದ ನಾಗದೇವರಿಗೆ ಪಂಚಾಮೃತ ಅಭಿಷೇಕ ನಡೆತಂಡೆ. ಅವಿರ್ದು ಬೊಕ್ಕ ಆಶ್ಲೇಷ ಬಲಿ ಶುರುವಾದ ಆಶ್ಲೇಷ ಪೂಜೆ ನಡೆತಂಡು. ಮಧ್ಯಾಹ್ನದ ಮಹಾಪೂಜೆ ತಂಬಿಲ ಸೇವೆ ನಡೆತಂಡು. ಅವಿರ್ದು ಬೊಕ್ಕ ಪ್ರಸಾದ ವಿತರಣೆಯಾದ ಅನ್ನ ಸಂತರ್ಪಣೆ ನೆರವೇರುಂಡು.
ಶ್ರೀ ನಾಗಬನ ಸೇವಾ ಸಮಿತಿದ ಅಧ್ಯಕ್ಷರು ಸದಸ್ಯರು ಪರಿಸರದ 10 ಸಂಸ್ಥೆಯರು ಪೂಜೆರು ಪಾಲ್ಪಡೆದಿದ್ದರು. ಸುದ್ದಿಗೊಂಚಲಿಗೆ ಸ್ವಾಗತ. ಕುಂಪಲ ಶಿವಪುರ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರಡಿ ಬ್ರಹ್ಮಕಲಶೋತ್ಸವದ ಅಂಗವಾದ ಮುಗಿತಲದ ಧಾರ್ಮಿಕ ಸಭೆಲೇಸನೆ ಸೋಮವಾರ ರಾತ್ರಿ ಅಟ್ಟನೆ ಮಲ್ತದಿತ್ತೇರು. ಕುಂಪಲ ಶಿವಪುರ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರಡಿ ಶಿವಪುರತ ಉಲ್ಲಾಯಗ್ ಬ್ರಹ್ಮಕಲಶೋತ್ಸವದ ಸಂಭ್ರಮಲು ಸೋಮವಾರ ನಡೆತಂಡು ರಾತ್ರಿ ಮುಗಿತಲದ ಧಾರ್ಮಿಕ ಸಭೆಲೇಸನೆ ನಡಪಾಯರು. ಕೇರಳ ಶಿವಗಿರಿದ ಪರಮ ಪೂಜ್ಯ ಶ್ರೀ ಶ್ರೀ ಸತ್ಯಾನಂದ ತೀರ್ಥ ಸ್ವಾಮೀಜಿ ಬೊಕ್ಕ ನಿಪ್ಪಾನಿ ಶ್ರೀ ಶಕ್ತಿ ಪೀಠದ ಪರಮ ಪೂಜ್ಯ ಶ್ರೀ ಶ್ರೀ ಅರುಣಾನಂದ ಸ್ವಾಮೀಜಿಲು ಸಭೆಲೇಸನು ಉದೀಪನ ಮಲ್ತದು ಆಶೀರ್ವಚನದ ಪಾತೆರ ಪಂಡೇರು. തുടർന്ന് അരളാതെ 8 ಕಚ್ಚುಕು ಪಂಚದೀಪನ ಚಿತ್ರ ಪುರ್ಲ ಸಂಸ್ಕೃತಿ ನಂಬಬಹುದು. ಭಗವದ್ಗೀತೆಯಲ್ಲಿ ಹೇಳಿದ ಹಾಗೆ ಜ್ಯೋತಿಷಾಮುಖ ಜ್ಯೋತಿ ತಮಸಃ ಅವನ ಅಂಚನಂಜಿ ಪುಣ್ಯಕ್ಷೇತ್ರೊಡನಿ ಮಾತಾ ಜಾತಿ ಧರ್ಮದ ಕುಲು ಸೇರ್ದು 4-5 ದಿನೋಡ್ದಿಂಚಿ ಗೌಜಿಡ್ ರಾತ್ರಿ ಪಗಲು ನಿದ್ರೆ ಬುಡ್ದು ಸೇವೆ ಮಲ್ತೊಂದುಲ್ಲ ಅರ್ನಿಕುಲು ದೇವಣ್ಣಗ ತನು ಮನ ಧನ ಮೂಜಿ ವಿಷಯಟ್ಟು ನಮ್ಮ ಸೇವೆ ಮಲ್ತಂಡ ನಮ್ಮ ಮನಸ್ಸು ಶುದ್ಧಿ ಅದು ನಂಗಲ ದೇವರನ ಪೂರ್ಣ ಅನುಗ್ರಹ ತಿಕ್ಕುನ್ಗೆ ಪೇಪನ ನಮ್ಮ ಉಲಯತ್ತಿನ ಶಿವನ ಜಾಗೃತಿ ಮಲ್ಪುನಿ ಈ ಶಿವಪುರೋಡು ಬರ್ತದೆ. ಉಲಯದ ಉಲ್ಲಯನ ಜಾಗೃತಿ ಮಲ್ತಂಡ ನಮ್ಮ ಏರಿಂದ ನಂಗೆ ತೆರೆಯೊಂಡ್ರೆ ಸಾಧ್ಯ ಆಪುನ್ ನಮ್ಮಲ್ಲಿ ಒಂಜಿ ಅಂಶ ದೇವೇರ್ನ ನಾನು ನಂಗೆ ಗೊತ್ತು ನಮ್ಮ ವ್ಯವಹಾರ ಪ್ರಪಂಚೋಡುಲ್ಲ ಅವನ ಇಂಚಿನ ಪುಣ್ಯಕ್ಷೇತ್ರೋಡು ಬತ್ತೆ ನಮ್ಮ ಅಹಂ ಬುಡ್ದು ಅಹಂಕಾರನು ಬುಡ್ದು ತನು ಮನ ಧನ ಮೂಜಿ ರೀತಿಡು ಆ ಪರಮಾತ್ಮನ ಸೇವೆ ಮಲ್ತಂಡ ನಮ್ಮ ಉಲಯತ್ತಿನ ಶಿವ ಜಾಗೃತಿ ಆದ ನನಾತಿ ಎಡ್ಡೆ ಕೆಲಸ ನಮ್ಮಡ ಮಲ್ಪವೇರು. ಕರ್ಮಣ್ಯೇ ವ್ಯಾಧಿಕಾರಸ್ತೆ ಮಹಾಫಲೇಶು ಕದಾಚನ ಶ್ರೀ ಕೃಷ್ಣದೇವರ ಅರ್ಜುನವನ್ ಪೇರಿಗೆ ಕರ್ಮ ಮಲ್ಪನ ಅಧಿಕಾರ ಮಾತ್ರ ಇನ್ನ ಕೈಟ್ ಒಪ್ಪುಣು ಆಯ್ತ ಫಲಾನುಫಲ ಕೊಡ್ಪುನ ಅಧಿಕಾರ ಎಂಡ ಉಂಡು ಬಂದು ಅಂಚೆನೆ ನಮ್ಮ ಎಡ್ಡೆ ಕರ್ಮ ಮಲ್ತನ ಅಂಡ ಎಡ್ಡೆ ಫಲಗಳನ್ನ ಅದ್ರ ಅಹಾಲು ಕರ್ಮ ಮಲ್ತನ ಅಂಡ ಆಯ್ಕೆ ಬೋರ್ದಂತ ಶಿಕ್ಷೆಯನ್ನು ದೇವರು ಕೊಡ್ಪಿರುವನ್ ಪೇರು ಅಂಚಾನ ನಮ್ಮ ಎಡ್ಡೆ ಕರ್ಮ ಮಲ್ಪೋಡ ಅಂಡ ಎಡ್ಡೆ ಕರ್ಮ ಮಲ್ತದು ನಮ್ಮ ಈ ಸಮಾಜದೊಡನೆ ಮಹಾದಾರಿ ಪ್ರಜಾದ ಬದುಕೋಡ ಅಂಡ ದುಂಬತವಾದ ನಮ್ಮ ತೆರೆಯೋ ನೋಡು ನಮ್ಮ ಪುಣ್ಯಾಯನಂಚ ಈ ಆತ್ಮ ಈ ದೇಹವನ್ನು ಧಾರಣೆ ಮಲ್ತ ಬತ್ತಿನ ಅಂಡ ನಮ್ಮ ಮುಲ್ಪ ದಾದ ಮಲ್ಪೋಡು ನಮ್ಮ ಗುರಿ ಎಂಚಿನ ನಮ್ಮ ದಾಯಗೆ ಬತ್ತವನ ತೆರೆಯೋಡು ಐಕೊಂಜಿ ನಿಜ ಗುಣ ಶಿವಯೋಗ್ಲಿ ಬನ್ ಪೇರು ನಾನು ಯಾರೆಂದು ವಿಚಾರಿಸು ವಿಷಮ ಸಂಸಾರ ಕನಸೆಂದಿರಂದು ನಮಕ್ ಮೂಜಿ ಮುಖವಾಡ ಉಂಡುಗೆ ಮುಂಜಿನವಾದ ನಮ್ಮನ್ನು ನಮ್ಮ ತೆರೆಯುವನಿನ ರಡ್ನೇವಾದ ನಮ್ಮನ್ನು ಬುಕ್ಕದಕ್ಕೂ ತೆರೆಯುವನಿನ ಮೂಜಿನವಾದ ನಮ್ಮ ಈ ಸಂಸಾರ ಎಂಚಿನ ಆದ ವ್ಯವಹಾರ ಮಲ್ಪುನ ಈ ಮೂಜಿ ಮುಖವಾಡ ಯಾನ ಏನಾರ್ದು ಎನ್ನವು ಅವೇ ನಮ್ಮ ಕಲಿಯುವಂಡ ನಮಕ್ ನಮ್ಮ ನಂಚಿನ ನೈಜವನ ಮುಖವಾಡ ತೋಜಿನವನ್ ಪೇರು ಅಪ್ಪನ ಅಂಡ ಈ ನೈಜವಾದ ಮುಖವಾಡ ತೋಜೋಡ ಅಂಡ ಆ ಯಾನ ಏನಾರ್ದು ಎನ್ನೋವನ್ ಪೇರು ನಮ್ಮದು ಬೋರ್ಡ್ ಅಂಡ ನಮಕ್ ದೇವರ ಜ್ಞಾನ ದೃಷ್ಟಿನಿ ಕೊಡ್ತೇವೆ. ಮುಂಬೈ ಹೇರಂಬ ಇಂಡಸ್ಟ್ರಿದ ಆಡಳಿತ ನಿರ್ದೇಶಕರು ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ರು ಪಾತೆರಂದು ದುಡ್ಡು ಉಪ್ಪುನ ಮಾತಿರ್ಲ ಅವನ ದೇವರನ ಕಾರ್ಯ ಧರ್ಮದ ಕಾರ್ಯಕ್ಕೆ ಕೊರ್ಪುನವು ಕಮ್ಮಿ ದಾನ ಧರ್ಮದ ಬದುಕಡು ಸಾರ್ಥಕ್ಯ ತೋಲಿ ಒಂಜಿ ಎಲ್ಲ ಜಾಗಿಡಿ ಈ ತೊಂಜಿ ಶಾಸ್ತ್ರಬದ್ಧ ದೇವಸ್ಥಾನನ ನಿರ್ಮಾಣ ಮಲ್ತದು ಪುನಿ ಒಂಜಿ ದೈವಿಕ ಪವಾಡನೆ ಸರಿ ಪಂಡಿದು ತಿರುಪಾಯರು ಸಂಗಾಡು ಬಿಲ್ಲವ ಸಂಗಾಡು ಸೊ ಅಂಚಿನ ಹಲವಾರು ಕ್ಷೇತ್ರಗಳೇನು ಎಡ್ಡೆ ಮಲ್ಪನಂಚಿನ ಯೋಗ ಭಾಗ್ಯಾಂಕ್ ಈ ಕಾಲಘಟ್ಟೋಡು ದೇವರು ಕೊಡ್ತಾರೆ. ಸಮಾಜ ಸೇವೆ ನಮ್ಮೆದ್ದಾಪನಂಚಿನ ಸೇವೆ ನಾವು ಮಲ್ಪ ನಮಕ ಯೋಗಲ ಕೊಡ್ತಾರೆ ದೇವರೇ ಮನಸ್ಸೆಲ್ಲ ಕೊಡ್ತಾರೆ ಅಂಚಾದ ಏನೇದಾಪನಂಚಿನ ಕಿಂಚಿತ್ ಸೇವೆ ಸಮಾಜಗೂ ಹಿಂದೂ ಧರ್ಮಗೂ ಸನಾತನ ಧರ್ಮಗೂ ಬಡದು ನಮ್ಮ ಆಯ್ನಾತ್ ಮಲ್ತೊಂದುಲ್ಲ ನಮ್ಮಲ್ಲ ಅವೇ ಸಂಘ ಪರಿವಾರದ ಕೆಲಸ ಉಂಡ ఆయన ಕಾರ್ಯಗತ ಎನ್ನದ್ದಾದೆ ಅನ್ನು ಮಲ್ಪೆ ಖಾಲಿ ಭಾಷಣ ಹತ್ತು ಕಾರ್ಯರೂಪಡ್ಲ ಮಲ್ಪೆ ಏತಲ ಕ್ಷೇತ್ರದ ತಂತ್ರಿಲು ಲೋಕೇಶ್ ತಂತ್ರಿ ಗಂಗಾಧರ್ ಶಾಂತಿ ಬಿಜೆಪಿ ರಾಜ್ಯ ಕಾರ್ಯದರ್ಶಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಉಲ್ಲಾಲ ಶ್ರೀ ಚೀರುಂಬ ಭಗವತಿ ಕ್ಷೇತ್ರದ ಮುಕ್ತೇಸರರು ಸುರೇಶ್ ಭಟ್ನಗರ ಉಲ್ಲಾಲ ನಗರಸಭಾ ಮಾಜಿ ಸದಸ್ಯರು ಉಲ್ಲಾಲಗುತ್ತು ದಿನೇಶ್ ರಾಯ್ ಅನ್ವಿತ್ ಎಲೆಕ್ಟ್ರಾನಿಕ್ದ ಮಾಲಕಿರೆ ಪ್ರಕಾಶ್ ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜದ ಅಧ್ಯಕ್ಷರು ಹರೀಶ್ ಮುಂಡೋಲಿ ಕೊಲ್ಯ ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿದ ಅಧ್ಯಕ್ಷರು ಹರೀಶ್ ಪೂಜಾರಿ ಬಿಲ್ಲವ ಬ್ರಿಗೇಡ್ದ ಅವಿನಾಶ್ ಪೂಜಾರಿ ರಂಗೋಲಿ ಫ್ಲವರ್ ಡೆಕೋರೇಟರ್ಸ್ದ ಭರತ್
ಕಿಚನ್ ವಡ್ದ ಜಯಂತ್ ಕಾಪಿಕಾಡ್, ಹೊರೆಕಾಣಿಕೆ ಸಮಿತಿಯ ಸಂಚಾಲಕರು ಪುರುಷೋತ್ತಮ ಗಟ್ಟಿ, ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಭವಾನಿ ಶಂಕರ ಶಾಂತಿ, ಮಹಿಳಾ ಸಮಿತಿಯ ಅಧ್ಯಕ್ಷರು ಪ್ರಮೀಳಾ ವಿಜಯ್, ಪ್ರಮುಖರು ಮೋಹನ್ ಶೆಟ್ಟಿ ಕುಂಪಲ, ಗಣೇಶ್ ಕೆಎನ್, ಪ್ರಶಾಂತ್ ಶೆಟ್ಟಿ ಚೇತನ್ ನಗರ, ಜಗದೀಶ್ ಆಚಾರ್ಯ, ಗಣೇಶ್ ಅಂಚನ್, ಪ್ರಹ್ಲಾದ್ ಕುಮಾರ್ ಇಂದಾಜಿ ಸಭೆಲಿಸಿದ ಮುತಾಲಿಕೆಡಿದ್ದರು. ಬಿಜೆಪಿ ಜಿಲ್ಲಾಧ್ಯಕ್ಷರು ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಅಧ್ಯಕ್ಷರು ಸತೀಶ್ ಕುಂಪಲ ಸಭೆ ನಿಂತ್ಕೊಂಡರು. ಪ್ರಧಾನ ಸಂಚಾಲಕರು ಪ್ರವೀಣ್ ಎಸ್ ಕುಂಪಲ ಸಭೆ ಸುಧಾರಿಕೆ ಮಲ್ತರು. ಸುದ್ದಿಗೊಂಚಲಿಗೆ ಸ್ವಾಗತ. ಕುತ್ತಾರು ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನಡು ವರ್ಷಾವಧಿ ಜಾತ್ರಾ ಮಹೋತ್ಸವದ ಅಂಗವಾದ ಐತಾರ ರಾತ್ರಿಡು ಕಟ್ಟೆ ಪೂಜೆ ಉತ್ಸವ ಬಲಿ ನಡೆತಂಡು. ಕುತ್ತಾರು ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನಡು ವರ್ಷಾವಧಿ ಜಾತ್ರಾ ಮಹೋತ್ಸವದ ಸಂಭ್ರಮಲು 22 ತಾರೀಕು ಗುರುವಾರ 25 ತಾರೀಕು ಐತಾರ ಮುಟ ನಡೆತಂಡು. ಐತಾರ ಬೈಯಡು ಶ್ರೀ ರಾಜರಾಜೇಶ್ವರಿ ಅಪ್ಪೆಗೆ ರಂಗ ಪೂಜೆಯಾದ ರಾತ್ರಿಡು ಉತ್ಸವ ಬಲಿಯಾದ ವಸಂತ ಕಟ್ಟೆ ಪೂಜೆ ನಡೆತಂಡು. ಅವೇದ ಬೊಕ್ಕ ಶ್ರೀ ರಾಜರಾಜೇಶ್ವರಿ ಅಪ್ಪೆಗೆ ಕಟ್ಟೆ ಪೂಜೆಯಾದ ಬೆಡಿ ಮರದ ಸೇವೆ ನಡೆತಂಡು.
ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ಸೇವಾ ಟ್ರಸ್ಟ್ನ ಗೌರವಾಧ್ಯಕ್ಷರು ಚಂದ್ರಹಾಸ ಕೊಟ್ಟಾರಿ, ಅಧ್ಯಕ್ಷರು ವಿವೇಕಾನಂದ ಎಲ್ಸನಿಲ್, ಪ್ರಧಾನ ಕಾರ್ಯದರ್ಶಿ ಜೆಕೆ ರಾಯ್, ಸಂಘಟನಾ ಕಾರ್ಯದರ್ಶಿ ಧನುಷ್ ಗಟ್ಟಿ ಕುತ್ತಾರ್, ಉಪಾಧ್ಯಕ್ಷರು ಪ್ರೇಮದಾಸ್ ಕುತ್ತಾರ್, ಕಾರ್ಯದರ್ಶಿ ಅಮರ್ನಾಥ್ ಬಿ, ಕೋಶಾಧಿಕಾರಿ ವಾಸು ಪೂಜಾರಿ ಬೊಕ್ಕ ಸದಸ್ಯರು ಕಾರ್ಯಕ್ರಮದ ಮುತಾಲಿಕೆಡಿದ್ದರು. ಸುದ್ದಿಗೊಂಚಲಿಗೆ ಸ್ವಾಗತ. ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜದ 45ನೇ ವಾರ್ಷಿಕೋತ್ಸವ ಐತಾರ ಸಂಘದ ವಟಾರುಡು ನಡೆತಂಡು. ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜದ 46ನೇ ವಾರ್ಷಿಕೋತ್ಸವ ಲೇಸನು ಸಂಘದ ವಟಾರಡು ಐತಾರ ನಡಪಾಯಿರು. ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ದ ಗೌರವ ಅಧ್ಯಕ್ಷರು ಶ್ರೀ ಗೋಪಾಲಕೃಷ್ಣ ಎಸ್ ಪೂಜಾರಿ ಕಾರ್ಯಕ್ರಮದ ಪಾಲ್ಪಡೆದು ಪಾತ್ರರೊಂದು ದುಂಬುದ ದಿನಗಳೆಡು 25 ಕೋಟಿ ರೂಪಾಯಿಡು ಸಮುದಾಯ ಭವನ ನಿಕ್ಲಿನ ಸಹಕಾರಡು ಆಯರೆ ಇನಿ ಬಿಲ್ಲವ ಸಮಾವೇಶನ ಅಡಣೆ ಮಲ್ತದ. ಈ ಸಮಾವೇಶಗು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್, ಬಿಲ್ಲವ ಸೇವಾ ಸಮಾಜ ಮಹಿಳಾ ಸಮಿತಿ, ಉಳ್ಳಾಲ ತಾಲೂಕು ಬಿಲ್ಲವೆರ್ನ ಸಮಾವೇಶ ಸಮಿತಿ, ಯುವವಾಹಿನಿ ಕೊಲ್ಯ ಘಟಕ, ಶ್ರೀ ನಾರಾಯಣಗುರು ಮಹಿಳಾ ಮಂಡಳಿ ಸೇರ್ನಂಚ ದಿಂಜ ಜನ ರಾತ್ರ ಪಗೆಲು ಬೆಂದಿನ ದಾತ್ರ ಬಿಲ್ಲವೆರ್ನ ಸಮಾವೇಶ ಯಶಸ್ವಿಯಾತನ ಪಂಡ ತೆರಿಪಾಯರು. ನೊಂಜಿ ಈ ವೇದಿಕೆಡು ಯಾರೊಂಜಿ ವಿಶೇಷವಾಯಿನ ಒಂಜಿ ಸಂಗತಿ ಬನ್ನಿಯರೆ ಇಚ್ಛೆ ಪಡೆಬೆ. ನಮ್ಮ ಉಳ್ಳಾಲ ವಲಯಡು ಒವ್ವೇ ಒಂಜಿ ಸಂಘ ಸಂಸ್ಥೆ, ನಮ್ಮ ಬಿಲ್ಲವ ಸಮಾಜದ ಸಂಘ ಸಂಸ್ಥೆ ಇತ್ತಿಂಡಲ ಮಾತಾ ಸಂಘ ಸಂಸ್ಥೆಲ್ಲ ಹೆಚ್ಚಿನವು ಅನುದಾನ ಸರ್ಕಾರದ ಅನುದಾನದ ತಂದಿನ ಸಂಸ್ಥೆ ಆದುಂಡು. ಬಿಲ್ಲವ ಸಂಘವಾಡು, ನಾರಾಯಣ ಗುರು ಸಂಘವಾಡು ಅವೇ ನಮ್ಮ ಸಂಘ ಬಿಲ್ಲವ ಸೇವಾ ಸಮಾಜ ಕೊಲ್ಯ ಸೋಮೇಶ್ವರ ಒಂದು ಸರ್ಕಾರದ ಒವ್ವೇ ಅನುದಾನ ಇಜ್ಜಂದೆ ಖಾಲಿ ದಾನಿಗಳ ಸಹಕಾರ ಪಂಡ ನಿಖಲಂಚಿ ನಕಲ್ನ ಸಾರ್ವಜನಿಕರ ನಕಲ್ನ ಸಮಾಜ ಬಂಧುಗಳ ಬರೀ ಈ ಒಂಜಿ ದಾನಿ ನಕಲ್ನ ಸಹಕಾರಡು ಆಯ್ನ ಈ ಒಂದು ಬಿಲ್ಲವ ಸಂಘ ನಾರಾಯಣ ಗುರು ಮಂದಿರ, ನಾರಾಯಣ ಗುರು ಧ್ಯಾನ ಮಂದಿರ ಒಂದು ಮಾತ ದಾನಿ ನಕಲ್ನ ಸಹಕಾರಡು ಆತನ ಪಣಿಯರೆ ಯಾನು ಇಚ್ಛೆ ಪಡೆಪೆ. ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ಅಧ್ಯಕ್ಷರು ವೇಣುಗೋಪಾಲ್ ಪಾತಿರೊಂದು ನಮ್ಮ ಸಮಾಜದ ಬಂಧುಲಿನ ಏಳಿಗೆ ಬೊಕ್ಕ ಒಟ್ಟು ಮಲ್ಪೆರೆ 45 ವರ್ಷದ ದುಂಬು ಈ ಸಂಘನ ಸ್ಥಾಪನೆ ಮಲ್ತಿದ್ದೇರು. ಹಂತ ಹಂತವಾದ ಸಮಾಜಮುಖಿ ಬೇಲೆನ ಮಲ್ತೊಂದು ಬೈದೇರು. 2024 ನಮ್ಮ ಅದೃಷ್ಟ ವರ್ಷ ಆತನು 45 ಸೆನ್ಸ್ ಜಾಗೇನು 1 ಕೋಟಿ 10 ಲಕ್ಷ ರೂಪಾಯಿ ಕೊಡ್ದು ಖರೀದಿ ಮಲ್ತದ. ಅಂಚನೆ ನವೆಂಬರ್ ತಿಂಗಳು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕದಂಡು. ಉಳ್ಳಾಲ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ದ ನೆರೆಲ್ಡು ಬಿಲ್ಲವ ಸೇವಾ ಸಮಾಜ ಉಳ್ಳಾಲ ತಾಲೂಕು ಬಿಲ್ಲವೆರ್ನ ಸಮಾವೇಶ ಸಮಿತಿ ವತಿರ್ದು ಬಿಲ್ಲವೆರ್ನ ಸಮಾವೇಶ ಮಲ್ತದ. ಆ ಕಾರ್ಯಕ್ರಮ ಪೂರ್ತಿ ಯಶಸ್ವಿ ಆತನ ಪಾಡು ತೆರಿಪಾಯರು. ಸಮಾಜಮುಖಿ ಕೆಲಸ ಕಾರ್ಯ ಮಂತೊಂದು ಸಮಾಜಗೂ ತಮ್ಮರ್ದು ಆ ರೀತಿ ಸೇವೆ ಆಪುಂಡು ಸೇವೆ ಮನ್ಪೊಲಿ ಪನ್ಪುಣಂಜಿ ಕಿರಿಯಕ್ಲೆಗೂ ತೋಜ್ಪದು ಕೊರ್ದು ಈ ವರ್ಷ ನಮ್ಮ 46ನೇ ವಾರ್ಷಿಕೋತ್ಸವ ಮಂತೊಂದುಲ್ಲ. ಈ 46ನೇ ವಾರ್ಷಿಕೋತ್ಸವ ಈ ಒಂಜಿ ವರ್ಷ ಬಾರಿ ಎಂಕ್ಲೆಗ್ ಲಕ್ಕಿದ ವರ್ಷ, ಸಂತೋಷದ ವರ್ಷ ದಾಯ್ಪಂಡ. ಈ ಒಂಜಿ ವರ್ಷಡ್ ಎಂಗಲ್ನ ಮೂಜಿ ಮಲ್ಲ ಕಾರ್ಯಕ್ರಮ ಯಶಸ್ವಿ ಆತನು. ಒಂಜಿ ಎಂಗಲ್ನ 45 ಸೆನ್ಸ್ ಜಾಗೆ 2 ಕೋಟಿ 10 ಲಕ್ಷ ಎಂಕಲು ಈ ವರ್ಷಡ್ ಖರೀದಿ ಮಂತ. ಅಂಚನೆ ನವಂಬರ್ ತಿಂಗಳು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಲ ಸಂಸ್ಥೆಗೆ ತಿಕ್ಕೊಂಡು ಐದು ಬೊಕ್ಕ ಅವೊಂಜಿ 2 ಯಶಸ್ಸು ತಿಕ್ಕಿನ ಬೊಕ್ಕ ಎಂಗಲ್ನ ಹಿರಿಯಕಲ್ನ ಒಂಜಿ ಕನಸು ನಮ್ಮ ಸಂಘಡು ಸಮಾವೇಶ ಮನ್ಪಡು. ನಮ್ಮ ಪೂರ ಸಂಘದ ಸಮಾಜ ಬಾಂಧವ್ಯರನ್ನು ಒಟ್ಟು ಸೇರ್ಪದು ಸಮಾವೇಶ ಒಂಜಿ ಮನ್ಪಡು ಪನ್ಪುಣ. ಅವೊಂಜಿ ಕನಸಿನ ಎಂಗಲ್ ಪೂರ ಜವನೇರು ಸೇರ್ದು ಈ ಒಂಜಿ ದಿನ ಇನಿತ ದಿನ ಉಳ್ಳಾಲ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ದ ಆಶಯಡು ಬಿಲ್ಲವ ಸೇವಾ ಸಮಾಜ ಬೊಕ್ಕ ಉಳ್ಳಾಲ ತಾಲೂಕು ಬಿಲ್ಲವರ ಸೇವಾ ಸಮಿತಿ ಮುಕಲ್ನ ಸಹಯೋಗಡು ಬಿಲ್ಲವರ ಸಮಾವೇಶ ಕಾರ್ಯಕ್ರಮ ಇನಿ ಮಂತ. ಒಂದುವೆ ಪೊರ್ತು ಸೋಮೇಶ್ವರ ಪುರಸಭೆಗೆ ಆಯ್ಕೆಯಾಯಿನ ಸಮಾಜ ಬಂಧುಲು ಅನಿಲ್ ಕಾಸಿಂ ಬೆಟ್ಟು, ಜಯ ಪೂಜಾರಿ, ಶ್ರೀಮತಿ ಅಮಿತಾ, ಮನೋಜ್ ಕಟ್ಟೆಮನೆಯರೇನು ಮಾನಾದಿಗೆ ಮಲ್ತೇರು.
ದೈವದ ಬೂಲ್ಯ ನಾಟಕದ ಸಾರಥ್ಯನ್ ವಹಿಸೊಂಡಿನ ಶ್ರೀಮತಿ ನಯನ ಕೋಟ್ಯಾನ್ ಬೊಕ್ಕ ನಿರ್ದೇಶನ ಮಲ್ತಿನ ಗಂಗಾಧರ್ ಕಿರೋಡಿಯನ್ರನ್ನು ಮಾನಾದಿಗೆ ಮಲ್ತೇರು. ಅಂಚನೆ ಕೊಲ್ಯ ಬಿಲ್ಲವ ಸಮಾಜದ ಬಂಧುಲೆಗ ನಡತಿನ ಕ್ರೀಡೆಡ್ ವಿಜೇತರಾಯನಕ್ಲೆಗ್ ಇನಾಮೆನ್ ಪಟ್ಟೀರು. ಜೂನಿಯರ್ ಮಕ್ಕಳ ಹಗ್ಗ ಎಳೆಯುವ ಸ್ಪರ್ಧೆ ನೆಟ್ ಪ್ರಥಮ ಹರ್ಷಲ್ ಮತ್ತು ತಂಡ ಪ್ರಥಮ, ದ್ವಿತೀಯ ಶಮನ್ ಮತ್ತು ತಂಡ, ದ್ವಿತೀಯ ಪೂರ್ಣಿಮಾ ಮತ್ತು ತಂಡ. ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜದ ಅಧ್ಯಕ್ಷರು ಹರೀಶ್ ಮುಂಡೋಳಿ, ಮಹಿಳಾ ಅಧ್ಯಕ್ಷರು ಶ್ರೀಮತಿ ರೇವತಿ ವಿಶ್ವನಾಥ್, ಕೊಲ್ಯ ಯುವವಾಹಿನಿ ಘಟಕದ ಅಧ್ಯಕ್ಷರು ಲತೀಶ್ ಎಂ ಸಂಕೊಳಿಗೆ ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು. ಕೊಲ್ಯ ನಾರಾಯಣಗುರು ಮಹಿಳಾ ಮಂಡಳದ ಸದಸ್ಯರು ಪ್ರಾರ್ಥನೆ ಪಂಡೇರು. ಬಿಲ್ಲವ ಸೇವಾ ಸಮಾಜದ ಕೋಶಾಧಿಕಾರಿ ಜೀವನ್ ಕಾಸೆಂಬೆಟ್ಟು ಸಭೆ ನೆತ್ಕೊಂಡೇರು. ರಶ್ಮಿ ಸನಿಲ್ ಸಭೆ ಸ್ಥಾರಿಕೆ ಮಲ್ತೇರು. ಕ್ರೀಡಾ ಕಾರ್ಯದರ್ಶಿ ಮೋಹನ್ ಮಾಡೂರು ಕ್ರೀಡೆಡ್ ವಿಜೇತರಾಯನಕ್ಲೆನ ಪುದರ್ನು ಓದಿಯರು. ಸಾಂಸ್ಕೃತಿಕ ಸಂಚಾಲಕರು ಜಗಜೀವನ್ ಕೊಲ್ಯ ಸೊನ್ನೆ ಸಂದಾಯರು. ಸುದ್ದಿಗೊಂಚಲಿಗೆ ಸ್ವಾಗತ. ತರಕಾರಿ ವ್ಯಾಪಾರಸ್ಥರಾದ ಮಲ್ಲ ಪುದರ್ ಪಡೆದು ಧಾರ್ಮಿಕ ಕ್ರೀಡಾ ಕ್ಷೇತ್ರಗಳಿಗೆ ಕೊಡುಗೆ ದಾನಿಯಾದ ಪುಗರ್ತೆ ಪಡೆದಿತ್ತಿನ ಕೀರ್ತಿಶೇಷ ಜಯನ್ನರನ ಇಲ್ಲಡು ಆರಾಧನೆ ಮಲ್ತೊಂದು ಬರೊಂದು ಪುನಃ ದೈವಲೆಗ್ ವಾರ್ಷಿಕ ನೇಮೋತ್ಸವ ಸೇವೆ ಅರೆನಮಗೆ ಎಜೆ ಶೇಖರ್ ಬೊಕ್ಕ ಇಲ್ಲದಕ್ಲೆನ ಮುತಾಲಿಕಿಡು ಬುಧವಾರ ರಾತ್ರಿಡೆ ನಡೆತಂಡು. ತೊಕ್ಕೋಟು ಕಾಪಿಕಾರ್ದ ಎಜೆ ಶೇಖರ್ನ ಇಲ್ಲಡು ಅರೆನ ಅಮ್ಮೆರ್ನ ಕಾಲರ್ದಿಂಚ ಆರಾಧನೆ ಮಲ್ತೊಂದು ಬರೊಂದು ಪುನಃ ಶ್ರೀ ಮಂತ್ರ ದೇವತೆ ಕಲ್ಲುಟಿ ಪಂಜುರ್ಲಿ ಗುಳಿಗ ದೈವಲೆದ ವಾರ್ಷಿಕ ಕೋಲ ಸೇವೆ ಬುಧವಾರ ರಾತ್ರಿ ನಡೆತಂಡು. ತರಕಾರಿ ವ್ಯಾಪಾರಸ್ಥರಾದ ಮಲ್ಲ ಪುದರ್ ಪಡೆದು ಧಾರ್ಮಿಕ ಕ್ರೀಡಾ ಕ್ಷೇತ್ರಗಳಿಗೆ ಕೊಡುಗೈ ದಾನಿಯಾದ ಪುಗರ್ತೆ ಪಡೆದಿತ್ತಿನಾರು ಏಚಯಣ್ಣೆ ಅರೆನ ಕಾಲರ್ದಿಂಚಲ ಕಾಪಿಕಾರ್ದ ಇಲ್ಲಲು ಶ್ರೀ ಮಂತ್ರ ದೇವತೆ ಕಲ್ಲುಟಿ ಪಂಜುರ್ಲಿ ಗುಳಿಗ ದೈವಲೆನ ಆರಾಧನೆ ಮಲ್ತೊಂದು ಬರೊಂದಿತ್ತದು ಇತ್ತೆ ಅವೇನು ಅರೆನ ಮಗೆ ಎಜೆ ಶೇಖರ್ ದುಂಬರಿ ಸಾವುದುಲ್ಲೇರು. ಬುಧವಾರ ರಾತ್ರಿ ಶ್ರೀ ಮಂತ್ರ ದೇವತೆನ ವಾರ್ಷಿಕ ಕೋಲ ಸೇವೆ ಸುರುಕಾದ ನಡೆತಂಡು.
ಚಿತ್ತಲು ಸೆಲಿಪಾದ ಅಧಿಕಾರಣ ಬರಮತ್ತಲಂಚಿನ ವೈದ್ಯರತೆ ಜುಮಾದಿ ಬಂಟೆರ್ನ ಅಧಿಕಾರಣ ಪಡೆದು ಭೂಮಿನೇ ಮಾಣಿಕ್ಯದ ಪೆರಳಾದ ಧಾರಣ 19 ಸ್ಥಳತನಾಗದೇವರ ಮೂಲ ಬ್ರಹ್ಮೆರ್ನ ಪಂತನು ಬತ್ತೊಂದು ಸಂಸಾರದ ಕುಲದೇವರ ಬ್ರಹ್ಮವೈದ್ಯರ್ನ ಚಿತ್ತನು ಸೆಲಿಪಾದ ಅಧಿಕಾರಣ ಕಲುಟು ಮಂಜಿನ ಒರಿರಾವಂಕರದ ಗುಳಿಗಳ ಧರ್ಮನು ಪತ್ತೊಂದು ಮಣ್ಣದ ಅಧಿಕಾರಣ ಬರಮತ್ತಲ ಸರ್ವ ದೈವ ದೇವರನ್ನು ತುಂಬತ್ತದಿ ಒಂದು ಧರ್ಮತ್ತಿನ ಮನ್ನಡೆ ಗಜನುದು ನಿಜಯಂಚಿನಪ್ಪ ಮಂತ್ರ ಜವದಕ್ಕೆ ರಾಜ ಕುಡಿಗಳೊಟ್ಟು ಸಂಸಾರ ಧರ್ಮ ಜೋಡು ತರ ತೆಗ್ಗಾದ ಪ್ರಾರ್ಥನೆ ಸ್ವಾಮಿಯಪ್ಪ ಮಂತ್ರ ಜವದ ಲೋಕದ ಗಣ್ಣಾಂಚಿ ತುರುಳಾಡಿ ಪರಶುರಾಮನ ಸೃಷ್ಟಿ ನಾಗನಡೆ ಸರ್ಪಜಡೆ ವಿಶಕ್ತಿ ಮನ್ನಡೆ ಧೃತ ತ್ರೇತ್ರ ದ್ವಾಪರಗಳಸದ ವರ್ಪಿಂಚಿ ಕಲಿಯುಗದ ಕರ್ಮಕಾಲುಡು ಧರ್ಮ ಕೈತಸದ ಕರ್ಮ ಕೈಯೊಡ್ಡುಂಚಿಕಾಲುಡು ಧರ್ಮದ ರಕ್ಷಣೆಗೆ ಬೋಡಾದ ಪಾರ್ವತಿ ಸ್ವರೂಪಿಗೆ ನಂಚಿನ ಮಾಯ ಆದಿಮಾಯನ ಸಂಕಲ್ಪವನ್ನು ಪಡೆದೊಂದು 440 ಆಯುಧನೆ ಧಾರಣವಂತೊಂದು ದೇವಾಲಯದ ಕಟ್ಟಡ ಬಂದಿದ್ದು ದೇವಾಚಿಪೂರ್ಣ ಭಕ್ತಾದಿಗಳಿಗೆ ಎಜೆ ಶೇಖರ್ ಬೊಕ್ಕ ಇಲ್ಲದಕ್ಲು ಮುತಾಲಿಕೆಡಿತ್ತಿನ ಕಾರ್ಯಕ್ರಮಡು ಮಲ್ಲ ಸಂಖ್ಯೆದ ಪರಿಸರದ ಗಣ್ಯರು ಭಕ್ತ ಬಂಧುಲು ಪಾಲ್ಪಡೆದಿದ್ದರು. ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಇಡೆಗು ಪೋಸುಕುರಲ್ದ ಇನಿತ ಸುದ್ದಿಗೊಂಚಲ್ನು ಮುಗಿತೊಂದುಲ್ಲ. ನಿರಂತರ ಸುದ್ದಿಲಿಗಾದತು ಒಂದು ಪ್ಲೇ ಪೋಸುಕುರಲು 24x7.